ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 6/3/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಬಾಬನಿಕಲೆಗ್ ಹೊಸ ಪ್ರಪಂಚಗೋಸ್ಕರ ಹೊಸ ಜ್ಞಾನನು ಕೊರ್ಪೇರು. ಇಂದೆಡ್ದು ಸೂರ್ಯವಂಶಿ ಮನೆತನ ಸ್ಥಾಪನೆ ಆಪುಂಡು. ಆ ಮನೆತನಗು ನಿಕುಲಿತ್ತೆ ಮಾಲಿಕಾವಂದುಲ್ಲರು. ಪ್ರಶ್ನೆ: ವಾ ಪಾತೆರದ ನಿಶ್ಚಯ ಪಕ್ಕಾ ಆದಿತ್ತಂಡ ಸಹಜವಾದ ಆಸ್ತಿಗ್ ಅಧಿಕಾರಿ ಆದ್ ಬುಡ್ಪಾರು. ಉತ್ತರ: ಸುರು ಸುರುಕು ಈ ನಿಶ್ಚಯವಾದುಪ್ಪೊಡು ಬೇಹದ್ದ ಬಾಬನೆ ಸ್ವರ್ಗನು ರಚನೆ ಮಲ್ಪೆರೆ ಬೈದೇರು. ಕಾರ್ಯ ವ್ಯವಹಾರನು ಮಲ್ತೊಂದಿತ್ತುಂಡಲ ಸಹ ಎಂಕುಲು ಆ ಬಾಬನ ಜೋಕುಲಾದುಲ್ಲ, ಸ್ವರ್ಗದ ಮಾಲೀಕ ಆದುಲ್ಲ ಪನ್ಪುನ ನೆನಪುಪ್ಪುನಗ ಮಸ್ತ್ ಖುಷಿಯಾದುಪ್ಪುನು ಬೊಕ್ಕ ಸಹಜವಾದ ಆಸ್ತಿಗ್ ಅಧಿಕಾರಿಯಾದುಪ್ಪುವರು. ಪಕ್ಕಾ ನಿಶ್ಚಯ ಬುದ್ಧಿದಕ್ಲೆಗ್ ಅಪಾರ ಖುಷಿತ ನಶೆ ಇರುಂಡು. ಒಂಜಿ ವೇಳೆ ಖುಷಿ ಇಜ್ಜಿ ಪಂಡಿತ್ತುಂಡ ತೆರಿಯೊನೊಡಾಪುಂಡು ಎಂಕ್ ನಯಾ ಪೈಸೆದಾತ್ ನಿಶ್ಚಯ ಇಜ್ಜಿ. ಗೀತೆ: ವಾ ದಿನೊರ್ದು ಸೇರಿಂಡ ಎಂಕುಲು ನಿಕುಲು ಪಂಡ ವಾ ದಿನೊರ್ದು ಸೇರ್ದ ಎಂಕುಲ್ಲ ಈರ್ಲ ಪಂಡದು ಗೀತೆದ ಸಾರ. ಓಂ ಶಾಂತಿ. ಈ ಮಹಿಮೆ ಏರ್ನಾದುಂಡು? ಪರಮಪಿತ ಪರಮಾತ್ಮ ಅರೆಗ್ ಪರಮಧಾಮುಡುಪ್ಪುನ ಪರಮಪ್ರಿಯ ಪರಮಪಿತ ಪರಮಾತ್ಮ ಬಂದು ಪನ್ಪೆರು. ನಿಕುಲು ಅನುಭವಿ ಜೋಕುಲಾದುಲ್ಲರು. ನಿಕ್ಲೆನು ಪರಮಪಿತ ಪರಮಾತ್ಮ ಸ್ವಂತ ಅದು ಮಲ್ತೊಂದೇರು. ಐದು ಬೊಕ್ಕ ಜೋಕುಲ್ಲ ಸಹ ಪರಮಪಿತ ಪರಮಾತ್ಮನ ತನ್ನ ಸ್ವಂತ ಮಲ್ತೊಂದು ಬಿಡ್ತಾರೆ. ಪರಮ ಪಂಡ ಅತಿ ದೂರ ಪಂಡರ್ಥ ಅದು ಪುಂಡು. ಇತ್ತೆ ಆತ್ಮಗು ಬುದ್ಧಿಡು ಬರ್ಪುಂಡು ಎಂಕುಲು ಆತ್ಮಲು ವಾಸ್ತವಡು ಪರಮಧಾಮುಡು ಪರಮಪಿತ ಪರಮಾತ್ಮನ ಕೈತಲು ಉಪ್ಪುನಕುಲಾದುಲ್ಲ. ಪ್ರಪಂಚಡು ನನ್ನ ಏರೆಗ್ಲ ಈ ಜ್ಞಾನ ಇಜ್ಜಿ. ಅಕುಲಂತೂ ಅಕ್ಲನೆ ಪರಮಾತ್ಮನ ರೂಪ ಪಂದು ತೆರಿಯೊನ್ನೆರ್ದವರ ಅಕ್ಲೆಡ ಒವ್ವೆ ತಿಳುವಳಿಕೆ ಒರಿದುಪ್ಪುಜಿ. ಪರಮಪಿತ ಪರಮಾತ್ಮನ ಏಪ ಬತ್ತದ ಮಿಲನ ಮಲ್ಪೆರೋ ಅಪಗ ಹೊಸ ಪ್ರಪಂಚಗೋಸ್ಕರ ಹೊಸ ಪಾತೆರನು ತೆರಿಪವೆರು. ಹೊಸ ಪ್ರಪಂಚಡು ಹೊಸ ದಿನ ಹೊಸ ರಾತ್ರಿ ಇಪ್ಪುಂಡು. ಪರತ್ ಪ್ರಪಂಚಡು ಪರತ್ ದಿನ ಪರತ್ ರಾತ್ರಿ ಬೊಕ್ಕ ಮಸ್ತ್ ಪ್ರಕಾರದ ದುಃಖ ಉಪ್ಪುಂಡು. ಮಸ್ತ್ ದುಃಖಿ ಆದುಪ್ಪೇರು. ರಾತ್ರಿಡು ಕಾಮಕಟರಿ ನಡಪವಿರು. ದಿನೊಟ್ಲ ಪಾಪನು ಮಲ್ತೊಂದುಪ್ಪೇರು. ಹೊಸ ಪ್ರಪಂಚಡು ಸದಾ ಸುಖನೇ ಸುಖ ಉಪ್ಪುಂಡು. ಇಂದು ಅಂತೂ ಅವಶ್ಯವಾದ ಬುದ್ಧಿಡುಪ್ಪುಂಡು. ಹೊಸ ಪ್ರಪಂಚಡು ಸೂರ್ಯವಂಶಿ ಲಕ್ಷ್ಮೀನಾರಾಯಣರನ ರಾಜ್ಯ ಉಪ್ಪುಂಡು. ಐನು ರಾಜಕುಮಾರ ರಾಜಕುಮಾರಿಯರ್ನ ರಾಜ್ಯ ಪಂದ್ ಪನ್ಪುಜೆರು. ರಾಜ ರಾಣಿನ ರಾಜಧಾನಿ ಪಂದೇ ಪನ್ಪೇರು. ಅವಶ್ಯವಾದ ಸತ್ಯುಗುಟ್ಟು ಶ್ರೀ ಲಕ್ಷ್ಮೀನಾರಾಯಣರನ ಮನತೆನ ಉಪ್ಪುಂಡು. ಸ್ವರ್ಗ ಆಪುನ ಕಾರಣ ಮಸ್ತ್ ದುಃಖ ಆದುಪ್ಪುಂಡು. ಸಾರಿ, ಸ್ವರ್ಗ ಆಪುನ ಕಾರಣ ಮಸ್ತ್ ಸುಖಟುಪ್ಪೇರು. ಆ ಸುಖಕ್ಕೋಸ್ಕರ ನಿಕುಲು ಪುರುಷಾರ್ಥ ಮಲ್ಪರು. ಅವು ಪಾವನ ರಾಜಧಾನಿ ಆದುಂಡು. ಬಾಬಾ ನಿಕುಲೇನು ಆ ಹೊಸ ಪ್ರಪಂಚದ ಮಾಲೀಕ ಅದು ಮಲ್ಪೇರು. ಆ ಸಮಯಡು ಇಡೀ ವಿಶ್ವಡು ಬೊಕ್ಕ ಒವ್ವೆ ಮನೆತನ ಅತ್ತಂಡ ಧರ್ಮ ಒಪ್ಪುಜಿ. ಏಪ ಏರೆಗಾಂಡಲ ತೆರಿಪಾಯಿ ಬೊಕ್ಕ ಅಕಲಿರ್ದು ಬರೆಪಾವುಡು. ಇಂದು ಯಥಾರ್ಥ ಪಾತೆರಾದುಂಡು. ಘಳಿಗೆ ಘಳಿಗೆಲ ಅಕಲಿರ್ದು ಇಂದೇನು ರಿವೈಸ್ ಮಲ್ಪುನಿರ್ದವರ ಅಕಲಿಗೆ ನಿಶ್ಚಯ ಆದುಪ್ಪುನು. ಹೊಸ ಪ್ರಪಂಚಡ್ದು ಅವಶ್ಯವಾದ ಯಥಾ ರಾಜ ರಾಣಿ ತಥಾ ಪ್ರಜಾ ಪಾವನೆರೇ ಉಪ್ಪೇರು. ಸದಾ ಸುಖಿಯಾದುಪ್ಪೇರು. ಇತ್ತಂತೂ ಸದಾ ದುಃಖಿಯಾದುಲ್ಲೇರು. ಕಲಿಯುಗದ ಅಂತ್ಯಲ ದಾದಾದುಂಡು. ಬೊಕ್ಕ ಸತ್ಯಯುಗದ ಆದಿಡ್ಲ ಎಂಚೊಪ್ಪುಂಡು. ಇನಿ ಎಂಚಿನಾದುಂಡು ಎಲ್ಲ ಎಂಚಿನಾಪುಂಡು. ಇಂದೇನು ಈ ಸಂಗಮಡೆ ಹೋಳಿಕೆ ಮಲ್ಪೇರು. ಇತ್ತೆ ಬೇಹದ್ದದ ರಾತ್ರಿ ಪೂರ್ಣ ಆದುಪ್ಪುಂಡು. ಕುಡ ನಿಕುಲು ಎಲ್ಲೆ ರಾಜ್ಯ ಮಲ್ಪರು. ಇನಿ ಪತಿತ ಪ್ರಪಂಚವಾದುಂಡು. ಎಲ್ಲೆ ಪಾವನ ಪ್ರಪಂಚ ಆದುಪ್ಪುಂಡು. ಸಾಧು ಸಂತ ಇಂಚಿನಕ್ಲು ಮಾತೆರ್ಲ ಪತಿತ ಪಾವನ ಸೀತಾರಾಮ್ ಪಂದು ಪನ್ಪೇರು. ಏಪ ಈ ರೀತಿ ಪನ್ಪೇರು ಅಪಗ ಅಕಲೇನು ಕೇನೋಡು ನಿಕುಲು ಏರೇನು ಪತಿತ ಪಾವನ ಪಂದು ತೆರಿದು ನೆನಪು ಮಲ್ಪರು. ಪತಿತೇರು ಏರಾದುಲ್ಲೇರು. ಪಾವನರಾದ ಮಲ್ಪುನಕುಲು ಏರು. ಪತಿತ ಪ್ರಪಂಚ ಬೊಕ್ಕ ಪಾವನ ಪ್ರಪಂಚ ಎಂಚಪ್ಪುಂಡು. ಅವಶ್ಯವಾದ ಪತಿತೇರನ್ನು ಪಾವನ ಮಲ್ಪುನಾರು ಬರ್ಪೇರು ಪಂಡಿತ್ತಂಡ ಪಾವನಾದ ಮಲ್ತದು ಪಾವನ ಪ್ರಪಂಚಡೆ ಲೆತೊಂದು ಪೋಪೇರು. ಕಲಿಯುಗತ ಅಂತ್ಯಡು ಅಂತ್ಯನು ಪತಿತ ಪ್ರಪಂಚ ಸತ್ಯಯುಗತ ಆದಿನ ಪಾವನ ಪ್ರಪಂಚ ಪಂದು ಪನ್ಪೇರು. ಐನೇ ಮಾತೆರ್ಲ ನೆನಪು ಮಲ್ಪೇರು. ಪಾವನ ಪ್ರಪಂಚ ಸ್ವರ್ಗವಾದುಂಡು. ಐತಮಿತ್ತು ಅವಶ್ಯವಾದ ಸ್ವರ್ಗನು ಸ್ಥಾಪನೆ ಮಲ್ಪುನಾರು ನಿರಾಕಾರ ಪರಮಪಿತ ಪರಮಾತ್ಮಾದುಲ್ಲೇರು. ಪಾವನ ಪ್ರಪಂಚ ಸ್ವರ್ಗದ ರಚಯಿತ ಪರಮಪಿತ ಪರಮಾತ್ಮನೆ ಆದುಲ್ಲೇರು. ನರಕದ ರಚಯಿತಾಯಿನ ರಾವಣನ ಮಹಿಮೆಯಂತೂ ಏರ್ಲ ಮಲ್ಪುಜೇರು. ಆಯನ ಪೊತ್ತ ಒಂದೇ ಉಪ್ಪೇರು. ಮನುಷ್ಯರು ಇಂದೇನು ತೆರಿಯೊಂದಿಜೇರು. ಕೇವಲ ರಾವಣೆ ಬಂದು ಪುದರ್ನ ದೀವೊಂದು ಬಿಡ್ತೇರು. ರಾವಣನಂಚಿನ ಮನುಷ್ಯ ಬೇತೇರ್ಲ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ದೇಪಂಡ ಮನುಷ್ಯರಂತೂ ಪುನರ್ಜನ್ಮನು ದೆತೊನುವೆರು. ಆಯುರ್ದೇವರ ನಾಮ ರೂಪಡು ಬದಲಾವಣೆ ಆಂದು ಪೋಪುಂಡು. ಅಂಡ ರಾವಣನ ನಾಮ ರೂಪ ಪಂದು ಬದಲಾಪುಜಿ. ಈ 10 ತರೆಕುಲು ನಡತೊಂದು ಬೈದನು. ದಿನ ಪ್ರತಿದಿನ ಅರ್ಧ ಅಡಿ ನಲ್ಲ ಉದ್ದವಾದ ಮಲ್ತೊಂದು ಪೋಪೆರು. ದೇಪಂಡ ರಾವಣೆ ಇತ್ತೆ ಮಲ್ಲಾದುಲ್ಲೆ ಮಲ್ಲ ಒಂದೇ ಪೋಪೆ. ತಮೋ ಪ್ರಧಾನವಾದ ಬುರ್ತೆ ಬೊಕ್ಕ ಆಯನು ಪೊತ್ತ ಒಂದೇ ಬರ್ಪೇರು. ಪತಿತರನ್ನಾದ ಮಲ್ಪುನೆ ಏರಾದುಲ್ಲೇರು ಪನ್ಪುನೆ ನಿಕುಲಿತ್ತ ತಿರಿಯೊಂದರು. ಪಂಚವಿಕಾರನು ರಾವಣೆ ಬಂದು ಪನ್ಪೇರು. ಇಂದುಹಿ ದುಕ್ಕೊನು ಕೊರ್ಪೇರು. ಪಂಡ ಬೇನೆ ದುಕ್ಕೊನು ಕೊರ್ಪೆ. ಪತಿತರಾದ ಮಲ್ಪೆ ಐತಮಿತ್ತು ಈ ವಿಕಾರನು ಬುಡೊಡತ್ತೆ. ಸಾಧು ಸಂತ ಇಂಚಿನಕ್ಲು ಮಾತೆರ್ಲ ಹೆಚ್ಚಿನಾದ ಈ ವಿಕಾರನು ದಾನವಾದ ದೇತೊನುವೆರು. ಬೊಕ್ಕ ಪನ್ಪೇರು ಎಡ್ಡೆ ವಿಷಯ. ಸುಳ್ಳು ಪನ್ಪುನೇನು ನಮಕ್ ಕೊರ್ದು ಬುಡ್ಲೆ. ಕಾಮ ವಿಕಾರೋಗ್ಲ ಸಹ ಪನ್ಪೇರು ವಾ ಮಾಸೊಡು ಒಂಜಿ ರಡ್ಡು ಸರಿ ಪೋಡಾಪುಂಡು. ಅಂಡ ಮೂಲಂತು ಪಂಚ ವಿಕಾರದ ಪಾತೆರಾದುಂಡು. ಕೇವಲ ಒರಿ ಕಲ್ವನು ಪತ್ವೆರಿಂದಿತ್ತಂಡ ಕೂಡ ನನ್ನೊಂಜಿ ಕಲ್ವೆ ಕಳ್ಳತನ ಮಲ್ಪುಜೆ. ಐತಮಿತಿ ಏರೆಗ್ ಬೋಡಾಂಡಲ ತೀರ್ಪವಲಿ ಸಹಜ ಆದುಂಡೆಂದು. ಪತಿತ ಆತ್ಮ ಮಹಾನ್ ಆತ್ಮ ಪಂದು ಪನ್ಪೆರತ್ತೆ. ಪತಿತ ಪರಮಾತ್ಮ ಮಹಾಪರಮಾತ್ಮ ಪಂದು ಪನ್ಪುಜೇರು. ಐರ್ದವರ ಪಾವನಾದು ಮಲ್ಪುನಾರಿಯೇರು ಅವಶ್ಯವಾದ ಭಗವಂತನೇ ತೋಜಿಪವೇರು. ದೃಷ್ಟಿಲ ಮಿತ್ತು ಪೋಪುಂಡು. ಐನೆರ್ದವರ ಅಕುಲು ಏಪ ಬರ್ಪೇರು. ಅಕಲ್ನ ಪುದರ್ದಾದೆ ಭಾರತದ ಶಿವ ಜಯಂತಿ ಅಂತೂ ಪ್ರಸಿದ್ಧವಾದುಂಡು. ಆರ್ನ ಪುದರು ಶಿವ ಪಂದಾದುಂಡು. ಬೊಕ್ಕ ಒವ್ವೇ ಪುದರ್ನು ಕೊರ್ಪುಜೇರು. ಶಿವ ಪನ್ನಗ ಬುದ್ಧಿಡು ಲಿಂಗಾಕಾರನೇ ಬರ್ಪುಂಡು. ಸೋಮನಾಥ ಪಂದು ಪನ್ನಗಲ ಬುದ್ಧಿಡು ಲಿಂಗನೇ ಬರ್ಪುಂಡು. ನಿಕುಲು ಆತ್ಮ ಇತ್ತ ತೆರಿಯೊಂದಾರು. ಪರಮಾತ್ಮೇಲೆ ಸಹ ನಮ್ಮ ಅಂಚೆನೇ ನಕ್ಷತ್ರವಾದುಲ್ಲೇರು. ಇತ್ತೆ ಇಪ್ಪುನ ನಕ್ಷತ್ರನು ನಕ್ಷತ್ರ ದೇವತೆ ಬಂದು ಪನ್ಪೇರು. ಅಂಡ ನಕ್ಷತ್ರ ಭಗವಂತೆ ಅತ್ತು. ನಿಕುಲು ನಕ್ಷತ್ರವಾದುಲ್ಲರು. ನಿಕುಲಿಗೆ ಭಗವಂತೆ ಬಂದು ಪನ್ಪುಜೇರು. ಐನೆರ್ತವರ ಪರಮಾತ್ಮನು ಬಿಂದುವಾದುಲ್ಲೇರು. ಅಂಡ ಪೂಜೆನು ಎಂಚ ಮಲ್ಪುನಿ. ಆಯ್ನೆಡ್ದವರ ಭಕ್ತಿ ಮಾರ್ಗದಕುಲು ಲಿಂಗ ರೂಪವಾದ ಮಲ್ತು ಬಿಡ್ತೇರು. ಅಂಡ ಈತ್ ಮಲ್ಲ ರೂಪೊಡು ಇಜ್ಜಂಡು. ಆತ್ಮ ಅಂತೂ ಇಲ್ಯ ಮಲ್ಲ ಪೂಜೆ ಆಯ್ನೆಡ್ದವರ ಅರೇನು ಅಕ್ಲೇನು ಮಲ್ಲ ರೂಪೊಡು ಮಲ್ಪುನಿ ಸಹ ತಪ್ಪಾದ ಬಿಡ್ಪುನು. ಒವ್ವೇ ಮನುಷ್ಯರಿಗೆ ಪರಮಾತ್ಮನ ಯಥಾರ್ಥ ಜ್ಞಾನ ಇಜ್ಜಿ. ಇಂದು ಮಸ್ತ್ ಆಳವಾಯಿನ ಪಾತೆರಾದುಂಡು. ಬಿಂದು ಆದುಲ್ಲೇರು ಪಂಡ್ದು ಅಕುಲು ನೆನಪು ಮಲ್ಪುನಿ ಎಂಚ ಪಂಡ್ದು ಕೇನುವೆರು. ಅರೆ ಆತ್ಮ ತನ್ನ ಅಪ್ಪನು ನೆನಪು ಮಲ್ಪುನಿ ಮಸ್ತ್ ಸಹಜವಾದುಂಡು. ಬಾಬನ ಮಹಿಮೆಯಾತೆ ಭಿನ್ನವಾದುಂಡು. ಆತ್ಮವಂತು ಒಂಜೇ ರೀತಿ ಉಪ್ಪುಂಡು. ಆತ್ಮಡೆ ಎಡ್ಡೆ ಅತ್ತಂಡ ಹಾಳು ಶ್ರೇಷ್ಠ ಕನಿಷ್ಠ ಸಂಸ್ಕಾರ ಉಪ್ಪುಂಡು. ಆತ್ಮಡೆ ಜ್ಞಾನ ಉಪ್ಪುಂಡು. ಆತ್ಮನ ರೂಪ ಏತೊಂಜಿ ಎಲ್ಲಿ ಆದುಂಡು. ಮನುಷ್ಯರು ಬಡವಿರು ಅತ್ತಂಡ ಸಾಹುಕಾರರಾದುಪ್ಪೇರು. ಇಂದು ಸಹ ಆತ್ಮನ ಸಂಸ್ಕಾರದ ಅನುಸಾರನೇ ಆಪುಂಡು. ಇತ್ತೆ ನಿಕುಲು ಜೋಕುಲ್ನ ಬುದ್ಧಿಡು ಇಂದು ಮಾತೆತ್ತಲ ತಿಳುವಳಿಕೆ ಉಂಡು. ಮನುಷ್ಯರು ಪರಮಾತ್ಮನು ತೆರಿಯೊಂದಿಜೇರು. ಆಯ್ನೆರ್ದವರ ಆತ್ಮನ ಜ್ಞಾನ ಹೆಚ್ಚಿ. ಈಶ್ವರನು ಸರ್ವವ್ಯಾಪಿ ಪಂದು ತೆರಿಯೊಂದೇರು. ಆತ್ಮನೆ ಇಂದು ಮಾತೆಲ್ಲ ಧಾರಣೆ ಮಲ್ಪುಂಡು. ಆತ್ಮನೆ ಒಂಜಿ ಶರೀರನು ಬುಡ್ದು ಸಂಸ್ಕಾರದ ಅನುಸಾರ ನನೊಂಜೆನು ತೇತೊನುಂಡು. ಈ ಆತ್ಮನೆ ಪಾತೆರುಂಡು. ಮನುಷ್ಯರು ನಿಕುಲೇನು ಪಂಡ ಮನುಷ್ಯರನ್ನು ಅಕ್ಲೇನು ಮನುಷ್ಯರು ಪಂದು ತೆರಿಯೊಂದು ಪಾತೆರುವೆರು. ಅಂಡ ಮುಲ್ಪ ನಿಕ್ಲೆನ ಆತ್ಮ ಪಂದು ತೆರಿಯುನ ಅಭ್ಯಾಸ ಮಲ್ಪಡಾಪುನು. ಯಾನ ಆತ್ಮಲೆಗ್ ಪರಮಪಿತ ಪರಮಾತ್ಮ ಓದವೇರು. ಮನುಷ್ಯರಂತ ಆತ್ಮ ನಿರ್ಲೇಪ ಪಂದು ಪಂಡದು ಬಿಡ್ಪೇರು. ಒಂಜಿ ವೇಳೆ ನಿರ್ಲೇಪವಾದಿತ್ತಂಡ ಒಯ್ಟ್ ಸಂಸ್ಕಾರ ಉಪ್ಪುಂಡು. ಮಸ್ತ್ ಗೊಂದಲಗೊಳಗಾದುಲ್ಲೇರು. ಹೊಸ ಪ್ರಪಂಚಕ್ಕೋಸ್ಕರ ಹೊಸ ಜ್ಞಾನನು ಬಾಬನೆ ಕೊರ್ಪೇರು. ಪರತ್ತು ಪ್ರಪಂಚ ಉಪ್ಪುನ ಮನುಷ್ಯರು ಕೊರ್ರೆ ಸಾಧ್ಯ ಇಜ್ಜಿ. ಐತ ಮಿತ್ತು ಬಾಬನು ತೆರಿಯೊಡಾಪುನತ್ತೆ. ಭಕ್ತರು ಭಗವಂತರದು ಆಸ್ತಿನ ಪಡೆಯೊಡಾಪುಂಡು. ಭಕ್ತಿಲ ಸಹ ನಡತೊಂದು ಬರ್ಪುಂಡು. ಕಲ್ಲು ಮುಳ್ಳುಡು ಪರಮಾತ್ಮನು ನಾಡೊಂದುಪ್ಪೇರು. ಮಾತೆಲ್ಲ ಪರಮಾತ್ಮನ ರೂಪ ಬಂದು ತಿರಿಯುನೇರು. ವಾಸ್ತವಡು ಮಾತೆರ್ಲ ಸಹೋದರ ಸಹೋದರಾದುಲ್ಲೇರು. ಲಕ್ಷ್ಮೀನಾರಾಯಣರ್ದು ಬರ್ತದು ಏರು ಮಾತ ಮನುಷ್ಯರಾದುಲ್ಲೇರು. ಮಾತೆರ್ಲ ಸಹೋದರ ಸಹೋದರ ಅತ್ತಂಡ ಸಹೋದರ ಸಹೋದರಿಯಾದುಲ್ಲೇರು. ದಯಪಂಡ ಪ್ರಜಾಪಿತನ ಬ್ರಹ್ಮನ ಸಂತಾನಾದುಲ್ಲೇರು. ಒಂಜಿ ವೇಳೆ ಶಿವನ ಸಂತಾನ ಪಂದು ಪಂಡೆರಡ ಮಾತೆರಡ ನಿರಾಕಾರ ಆತ್ಮ ಆದುಲ್ಲೇರು. ಬ್ರಹ್ಮನ ಜೋಕುಲು ಸಹೋದರ ಸಹೋದರಿ ಶಾರೀರಿಕವಾದ ಬಿಡ್ಪೇರು. ಅಂಡ ಗೃಹಸ್ಥ ವ್ಯವಹಾರಡು ಬರ್ಪುಣಿರ್ದವರ ಸಹೋದರ ಸಹೋದರನ ಪರಿವೇನ ಮರೆತು ಬಿಡ್ಪೇರು. ಒಂಜಿ ವೇಳೆ ಆ ತಿಳುವಳಿಕಿತ್ತಂಡ ವಿಕಾರಡು ಪೋಪುಜೇರು. ಇತ್ತೆ ಬಾಬಾ ತಿರಿಪೇರು ನಿಕುಲು ವಿಕಾರಡು ಪೈರಬಲ್ಲಿ ಒರಿ ಬಾಬನ ಜೋಕುಲು ಸಹೋದರ ಸಹೋದರಿಯಾದುಲ್ಲರು. ಇತ್ತೆ ಬ್ರಹ್ಮನ ಎದುರುಡು ಕುಲ್ದರು ನಿಕುಲು ಆರ್ನ ಜೋಕುಲು ಬ್ರಹ್ಮಕುಮಾರ ಕುಮಾರಿಯಾದುಲ್ಲರು. ಗೃಹಸ್ಥ ವ್ಯವಹಾರಡಿತುದು ಪವಿತ್ರಯರ ಇಂದು ಯುಕ್ತಿಯಾದುಂಡು. ಜನಕನ ಉದಾಹರಣೆಲ ಉಂಡತ್ತೆ. ಸುರುಕು ಒಂಜೊಂಜಿ ಪಾತೆರಡು ನಿಶ್ಚಯವಾಡು. ಸ್ವರ್ಗುನು ರಚನೆ ಮಲ್ಪೆರೆ ಬಾಬಾ ಬೈದೆರಿಂದು ಈ ಬಾನ ನಾಟದು ತಕ್ಷಣ ಬಾಬನ ಜೋಕುಲಾದ ಉಟ್ಪೇರು. ಬಾಬಾ ತಿರಿಪೇರು ನಿಕುಲು ಎನ್ನಕುಲಾದ ಬುಡಿಯರು ಯಾನು ನಿಕ್ಲೇನು ಸ್ವರ್ಗದ ಮಾಲೀಕಾದ ಮಲ್ತು ಬಿಡ್ಪೆ ನಿಶ್ಚಯ ಬೋಡು. ಮುಕುಲು ಅವೇ ಬೇಹದ್ದದ ಪಂಡ ಮೇರು ಅವೇ ಬೇಹದ್ದದ ಅಪ್ಪಾದುಲ್ಲೇರು. ಎಂಕುಲು ಅರೆರ್ದು ಆಸ್ತಿನ ಅವಶ್ಯವಾದ ದೇತನುವ. ಮನ್ಮನಾಭವ ಮಧ್ಯಾಜಿ ಭವ ಏತೊಂಜಿ ಸಹಜವೈನ ಪಾತೆರಾದುಂಡು. ಕಾರ್ಯ ವ್ಯವಹಾರನು ಮಲ್ತೊಂದಿತ್ತಿಂಡಲ ಎಂಕುಲು ಬಾಬನ ಜೋಕುಲಾದುಲ್ಲ ಸ್ವರ್ಗದ ಮಾಲೀಕಾದುಲ್ಲ ಪನ್ಪುನ ಸ್ಮೃತಿ ಇಪ್ಪುನಗ ಖುಷಿ ಇಪ್ಪುನು. ಇಂದು 84 ಜನ್ಮದ ಚಕ್ರವಾದುಂಡು. 84 ಜನ್ಮನು ಸಹ ಕೇವಲ ಸೂರ್ಯವಂಶಿ ದೇವಿ ದೇವತೆಲನೇ ಆದುಪ್ಪುನು. ನಿಕ್ಲೆಗು ಗೊತ್ತುಂಡು ಎಂಕುಲು ಸದರ್ಶನ ಚಕ್ರಧಾರಿಯಾದುಲ್ಲ ಕೇವಲ ಚಕ್ರ ಬಂದು ಪನ್ಪುನಿರ್ದವರ ಜನ್ಮಲು ಸಿದ್ಧವಾದ ಪೂಜೆ ಆಯ್ನಿರ್ದವರ ಎಂಕುಲು 84 ಜನ್ಮನು ತೆರಿಯುನಂಚಿನ ಸುದರ್ಶನ ಚಕ್ರಧಾರಿಯಾದುಲ್ಲ ಪಂದು ಪನುಡಾಪನು. ಈ ರೀತಿ ಪನ್ನಗ ಬಾಬಾ ನೆನಪುಗು ಬರ್ಪೇರು. 5 ಯುಗೊಲ್ಲ ನೆನಪುಗು ಬರ್ಪುಂಡು. ಇತ್ತೆ ಯಾನು ಸ್ವರ್ಗೋಡು ಪೋಪೆ ನಮ್ಮ 84 ಜನ್ಮಲು ಮುಕ್ತಾಯಾಂಡು ಈ ಚಕ್ರ ಬುದ್ಧಿಡು ವಿಚಾರ ನಡತೊಂದುಪ್ಪಡು. ಬೊಕ್ಕ ಶರೀರ ನಿರ್ವಹಣಾರ್ಥವಾದ ಕೆಲಸನು ಮಲ್ತೊಂದುಪ್ಪೊಡು. ಬಾಬಾ ತೆರಿಪೊಂದುಲ್ಲೇರು ಸುದರ್ಶನ ಚಕ್ರದ ಜ್ಞಾನನು ಎನ್ನ ಜೋಕುಲಿಗೆ ಕೊರಡಾಪುಂಡು. ಅಕ್ಲಿಗೆ ತೆರಿಪವನಿರ್ದವರು ಅವಶ್ಯವಾದ ಎಂಕುಲು 84 ಜನ್ಮನು ದೆತೊನುವ ಪಂದು ತಕ್ಷಣ ನಿಶ್ಚಯದು ಬಿಡ್ಪುನು. 84 ಜನ್ಮನು ದೆತೊನದಿನಕಲೆಗ್ ಧಾರಣೆ ಆಪುಜಿ. 84 ಜನ್ಮದ ಅರ್ಥನೇ ಆದುಂಡು. ಸುರುಸುರುಕು ಎಂಕುಲು ಸೂರ್ಯವಂಶಡು ಬರ್ಪ ಒಂತೆ ಕೇಂದು ಪೊಂಡಲ ಸಹ ಸುರ್ಗುಡು ಬರ್ಪ ಅಂಡ 84 ಜನ್ಮನು ದೆತೊನುಜ ನಿಧಾನವಾದ ಬರ್ಪರು. ಅಕಲ್ ನಾವು 84 ಜನ್ಮ ಪೂರ್ಣ ಆದುಪ್ಪುಜಿ. ಈ ಜ್ಞಾನದ ಪಾತೆರು ಏತೊಂಜಿ ಆಳವಾದುಂಡು, ಏತೊಂಜಿ ಲೆಕ್ಕಾಚಾರ ಉಂಡು. ಆಂಡಲ ಸಹ ಬಾಬಾ ಪನ್ಪೇರು ಒಂಜಿ ವೇಳೆ ಈತ ಗುಹ್ಯ ರಹಸ್ಯನು ತೆರಿಯೋಣಂದೇ ಇತ್ತೆರಡ ಕೇವಲ ಬಾಬನ ಜೋಕ್ಲಾದ ಆಸ್ತಿನ ಅಂಡಲ ದೆತೊನ್ಲೆ. ಎಂಕುಲು ಶಿವಬಾಬನ ಜೋಕ್ಲಾದುಲ್ಲ ಅಕುಲು ಸ್ವರ್ಗದ ಮಾಲ್ ರಚಯಿತಾದುಲ್ಲೇರು ಶಿವಬಾಬಾ ಪನ್ಪುನ ನಶೆಪ್ಪಾಡು. ಅನ್ನ ಮಾಯೆ ಉಂತೆರೆ ಬುಡ್ಪುಜಿ. ಬಾಬಾ ಬೊಕ್ಕ ಆಸ್ತಿ ನೆನಪು ಮಲ್ಪುಂದಾನೆ ಮಲ್ಲ ಪಾತೆರತ್ತು. ಮಾಯ ನಮಕದಾದ ಮಲ್ಪುಂಡು ನಮ್ಮಂತೂ ಅವಶ್ಯವಾದ ಆಸ್ತಿನ ಪಡೆಪ ಪಂದು ಕೆಲವರು ಪನ್ಪೇರು. ಐನರ್ದವರು ಏತು ಸಹಜ ಪಾತೆರಾದುಂಡು. ಎರೆಗಾಂಡಲ ಬಾನ ನಾಟಂಡ ಅಕುಲು ಬಾಬಾ ಬೊಕ್ಕ ಆಸ್ತಿ ನೆನಪು ಮಲ್ತೊಂದು ಮಸ್ತ್ ಖುಷಿ ಆದುಪ್ಪೇರು. ಓಡಿ ಮುಟ್ಟ ಖುಷಿ ಟುಪ್ಪುಜಿರೋ ಅಡಿ ಮುಟ್ಟ ಮುಕುಲು ನಯ ಪೈಸದ ನಿಶ್ಚಯದಕುಲಾದುಪ್ಪೇರು ಪಂದು ಪನೋಡಾಪುಂಡು. ಪಕ್ಕಾ ನಿಶ್ಚಯದಕುಲೆಡ ಅಪಾರ ಖುಷಿತ ನಶೆಯರುಂಡು. ಒವ್ವೆ ರಾಜನ ಕೈತಲ ಸಂತಾನ ಅಜ್ಜಿಂದಿತ್ತಂದ ಅಕುಲು ಪನ್ಪೇರು ಕೋಟೆದ ಉಲೈಡ್ ಏರು ಸುರುಸುರುಕು ಬರ್ಪೇರು ಅಕ್ಲೇನು ಜಕೆಲ್ಡ್ ದೆತೊನುವೆರು ಪಂದು ಪಂದು ಬಿಡ್ಪೇರು. ಅಲ್ಪ ಸರದಿ ಉಂತುದು ಬಿಡ್ಪುಂಡು. ಸ್ಪರ್ಧೆಡ್ಲ ಸರದಿ ಉಂತುಂಡು, ಪೇಡ್ದ ಡೈರಿಡ್ಲ ಸಹ ಸರದಿ ಉಂತುಂಡು. ಸುರುತ ನಂಬರ್ಡು ಪೋವೆರಗೋಸ್ಕರ ಬೊಲ್ಪುಗು ಬೊಲ್ಪುಗು ಪೋದು ಉಂತುವೆರು. ಇಜ್ಜಿ ಪಂಡಿತ್ತನ್ನ ನಿರೀಕ್ಷಣೆ ಮಲ್ಪೊಡಾಪುಂಡು ಪಂದು ತೆರಿವನೇರು. ಐತ ಮಿತ್ತು ಮುಲ್ಪಲ ಸಹ ಬಾಬನ ಕೊರಳದ ಹಾರ ಆಪುನೆತ್ತ ಸರದಿ ಉಂಡು. ಮಾತಲ ಪುರುಷಾರ್ಥದ ಮಿತ್ತು ಆಧಾರಿತವಾದುಂಡು. ಬಾಬನು ನೆನಪು ಮಲ್ಪುನಿ ಬುದ್ಧಿದ ಓಟ ಆದುಂಡು. ಬಲೆ ಕೆಲಸ ಕಾರ್ಯವನ್ನು ಮಲ್ತೊಂದುಪ್ಪುಲೆ ಕೈ ಕೆಲಸವನ್ನು ಮಲ್ಪಡು. ಆತ್ಮ ಬಾಬನು ನೆನಪು ಮಲ್ತೊಂದುಪ್ಪಾಡು. ಎಂಚ ಪ್ರಿಯತಮ ಪ್ರಿಯತಮೇರು ಒಂಜಿ ಜಾಗುಡು ಕುಳಿದು ನೆನಪು ಮಲ್ಪುಚೇರು. ಮಾತಾ ಕೆಲಸ ಕಾರ್ಯವನ್ನು ಮಲ್ತೊಂದು ಬುದ್ಧಿ ಪ್ರಿಯತಮನ ಕಡೆಗುಪ್ಪುಂಡು. ಐನರ್ದವರ ಮೂಲ ಸಹ ಬುದ್ಧಿ ಒರಿಯನ ಜೊತೆ ಉಪ್ಪೋಡು. ಬೇರೆ ನಮನು ಸ್ವರ್ಗದ ಮಾಲೀಕ ಅದು ಮಲ್ಪೇರು. ಸಮಯ ತಿಕ್ಕನಕ ಪುರುಷಾರ್ಥ ಮಲ್ಪೊಡು. ಗೃಹಸ್ಥ ವ್ಯವಹಾರಡಿತ್ತನ್ನಲ ಸಹ ಉಪ್ಪೊಡಾಪುಂಡು. ದೇಪಂಡ ಇಂದು ಕರ್ಮ ಸನ್ಯಾಸವತ್ತು ಶರೀರ ನಿರ್ವಹಣೆ ಅರ್ಥವಾದ ಮಲ್ಪೊಡೆ ಆಪುಂಡು. ಬಾಬಾ ಇತ್ತೆ ಬ್ರಹ್ಮನ ಶರೀರಡು ಬತ್ತದು ಪನ್ಪೇರು. ಯಾನು ನಿಖಲ್ನ ಅಪ್ಪ ಅದುಲ್ಲೆ, ನಿಕ್ಲೆನ್ ಸ್ವರ್ಗದ ಮಾಲೀಕ ಆದ್ ಮಲ್ಪುವೆ. ನಿಕುಲು ಎನನ್ ಸ್ವಂತ ಆದ್ ಮಲ್ತೊನುಜರೆ. ಎನ್ನ ಸ್ವಂತ ಉಲ್ಲರ ಪಂಡಿತ್ತಂಡ ಅತ್ತಂಡ ಎನ್ನ ಜೋಕುಲು ಪಂಡಿತ್ತಂಡ ಇತ್ತೆ ಎನ್ನ ಜೊತೆ ಯೋಗೊಂದಿಲೆ ಇಜ್ಜಿ ಪಂಡಿತ್ತಂಡ ಎನ್ನ ಧಾಮಡು ಬರ್ರೆ ಸಾಧ್ಯ ಇಜ್ಜಿ. ಎನ್ನ ಅಕುಲಾದ್ ಬೊಕ್ಕ ನಿಕುಲು ಪವಿತ್ರ ಆದ್ ಪೂಜಾರು ಪುದರ್ಗ್ ಕಳಂಕ ಕನಪರಂದಿತ್ತಂಡ ಮಸ್ತ್ ಶಿಕ್ಷೆನ ಅನುಭವಿಸೋಡಾಪುನು. ಸದ್ಗುರುನ ನಿಂದಕರು ಸ್ವರ್ಗದ ದ್ವಾರಡು ಪೋಯರೆ ಸಾಧ್ಯ ಇಜ್ಜಿ. ಎಡ್ಡೆ ವಿಷಯ. ಬಾಪ್ದಾದ ಮಾತಾ ಪಿತಾ ಏರೆಡ್ದು ಸ್ವರ್ಗದ ಸದಾಕಾಲದ ಸುಖದ ಆಸ್ತಿನ ಪಡೆಪರು. ಸ್ವದರ್ಶನ ಚಕ್ರಧಾರಿಯಾದ ರಾಜ್ಯ ಭಾಗ್ಯನು ಪಡೆಪರು. ಅಂಚಿನ ಬಾಪ್ದಾದನ ಕಳೆದು ತಿರುಗದು ತಿಕ್ಕಿನ ಜೋಕುಲೆಗ್ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕುಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತಾ ಬಾಪ್ದಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕುಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ. ಬಾಬನ ಕೊರಳೆದ ಹಾರಗೋಸ್ಕರ ಬುದ್ಧಿದ ಓಟನು ಬುದ್ಧಿದ ವೃದ್ಧಿನ ಗಿಡಪಡಾಪುನು. ನೆನಪುದ ಯಾತ್ರೆಡ್ ಸ್ಪರ್ಧೆ ಮಲ್ಪಡಾಪುನು. ಶರೀರ ನಿರ್ವಹಣಾರ್ಥವಾದ ಕರ್ಮ ಮಲ್ತೊಂದು ಸ್ವದರ್ಶನ ಚಕ್ರನು ತಿರುಗಾಡಾಪುನು. ಏಪಲ ಸಹ ಸದ್ಗುರುನ ನಿಂದಕರಾಯರ ಬಲ್ಲಿ. ಪುದರ್ಗ್ ಕಳಂಕ ಕನಪುನಂಚಿನ ಕರ್ಮನು ಮಲ್ಪೆರ ಬಲ್ಲಿ. ವರದಾನ. ನಿಕಲ್ಡ ಒರಿನ ತನು ಮನ ಧನನು ಈಶ್ವರನ ಕಾರ್ಯಡು ಉಪಯೋಗ ಮಲ್ತದು ಜಮಾ ಮಲ್ಪುನಂಚಿನ ಸದಾಕಾಲದ ಸಹಯೋಗಿ ಭವ. ನೆನಪಾರ್ತಡು ಏರು ಗೋವರ್ಧನ ಪರ್ವತನು ದೆರ್ಪುನೆಟ್ಟು ಪ್ರತಿಯೊರ್ಲ ಬಿರೆಲ್ನು ತೊಜಿಪದೇರು. ಇಂದು ನಿಕಲ್ನ ಸಹಯೋಗದ ಚಿಹ್ನೆ ಆದುಂಡು. ಚಿತ್ರಡು ಬಾಬನ ಜೊತೆಲ ತೊಜಿಪವೇರು. ಐತಮಿತ್ತು ಸೇವೆಯನ್ನು ತೊಜಿಪವೇರು. ಇತ್ತೆ ನಿಕುಲು ಜೋಕುಲು ಬಾಪ್ದಾದರ್ನ ಸಹಯೋಗಿ ಆದುಲ್ಲರು. ಆಯನೇರ್ದವರ ಪುರುಷ ನೆನಪಾರ್ತಲ ಆದುಂಡು. ಭಕ್ತಿ ಅಂತೂ ತನು ಮನ ಧನ ಮಾತಲ ಒಂತೆ ಉಪಯೋಗ ಮಲ್ತಾರೆ. ಐಟ್ ಸ್ವಲ್ಪ ತೊರುಂಬ ಪರ್ಸೆಂಟ್ ಕಳೆದು ಬಿಡ್ತಾರೆ. ಒರಿನ 1% ಒರಿದುಂಡು. ಐನಿತ್ಯ ಸತ್ಯ ಹೃದಯದ ಈಶ್ವರನ ಕಾರ್ಯಡು ಉಪಯೋಗ ಮಲ್ತೊಂದುಲ್ಲರಂದಿತ್ತಂಡ ಕುಡ ಪದಮದಾತ್ ಜಮಾ ಅದು ಬಿಡ್ಪುನು. ಸ್ಲೋಗನ್. ಏರು ನಿರಂಕಾರಿಯಾದುಪ್ಪೇರು ಅಕಲೆಗ್ ಸ್ವತಃವಾದ ಮಾತೆರ್ನಲ ಗೌರವ ಪ್ರಾಪ್ತಿಯಾದುಪ್ಪುನು. ಅಚ್ಚಾ, ಓಂ ಶಾಂತಿ.